दादा Hello. हॅलो दादा Decent, decent rajende alla. ಡಿಸಿಗ್ ರಜೆನಾ Unda. ಇಂಚ ಹಿಂಗ ಅರ್ಥ ಆಯ್ಜಿ Cool. ಇಂಚ ಇಂಚ Ella raja unda. ಎಂಕದಲ್ಲ ಸುತ್ತಿಜ್ಜಿ Cool gunda ella. ಈ ತರ ಹುಟ್ಟದಾಲ ಸುತ್ತಿಜ್ಜಿ Tikku raja. ಪಂಡ್ರ ಅಪ್ಪಜಿ ದಾಲ ಒಂಜಿ ಡಿಸಿ ಒಂಜಿ ಕಾಲ್ ಮಂತ್ ಕೇನು Number unda. ಡಿಸಿನ ನಂಬರ್ ಉಂಡು ಕಡಪುಡಾ Kata pudle. ಪಾತಿರುವ ನೀ Patadle. ನಿಕ್ಕ ನಂಬರ್ ಕಡಪುಡು ಅಂತೆ ಆನ ಪುದರ್ ಮುಲ್ಲೈ ಮುಗಿಲ ನಾವ Malle mudina. ಎಂಚ ಪುದರ್ Malle mudina. ಮುಲ್ಲೈ ಮುಗಿಲನ್ Mulle mudina. ಆರಡೊಂಜಿ ಕಾಲ್ ಮಂತ್ ಕೇನು ಎಲ್ಲ ಒಂಜಿ ರಜೆ ತಿಕ್ಕುವ ಬಂದ್ ಕೇನು ಅವ ಈ ತರ ಹುಟ್ಟದಾಲ ಸುದ್ದಿ ಇಜ್ಜಿ ಓಕೆ Chapundu. కొంచెం డౌట్ తోజుండు దాబండ ఇని దొంబు ఇత్తనత ರಜೆ ಕೊಡ್ದು ಡಿಸಿ ಕೆತ್ತಿನ ಕಾದು ನಾನು ಅದು ಎಲ್ಲ ಡೌಟ್ ಎಲ್ಲ ಸ್ಕೂಲ್ ಇತ್ತಿನ ನಾಪುಂಡು ರೆಡಿ ಆಪುನ ನೆಡ್ಡೆ ಬಿದ್ದಾಡ್ದು ಬರ ಕುಲ್ಲು ನೆಡ್ಡೆ ಅವ ರಾತ್ರಿ ಬರ್ಸ ಬತ್ತಂದಣ್ಣ ಪಕ್ಕ ತೂಕ ಇತ್ತೆ ಅಂದ್ರೆ ಜೋರ್ ಬರ್ಸ ಬತ್ತನ ಪಕ್ಕ ತೂಕ ಎಲ್ಲ ಕೊರ್ವೇರು ರಜೆ ಇತ್ತೆ ನಿಕ್ಲಿ ಎಲ್ಲಗೆ ಸ್ಕೂಲ್ ಪೋಪನ ಕಡೆ ಬಿದ್ದಾಡ್ ನೆಡ್ಡೆ ಅವ ರೆಡಿ ಆದ ಕುಲ್ಲ ಸರಿ ಓಕೆ ಬರ್ಸ ಬರ್ಪುಣ ಬಕ್ಕದ ತೂಕ ಓಕೆ ಬಾಯ್ ಗುಡ್ ನೈಟ್ Okay, bye. Good